ಓಂ ಶಾಂತಿ. ಮುರಳಿ ದಿನಾಂಕ 1/1/2025 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕ್ಲಿನಿಕಲು ಬಾಬನ ಕೈತಲ್ ರಿಪ್ರೆಸರೆ ಬೈದರು. ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪಲೆ ಇನ್ನೆರಡು ಸದಾ ರಿಪ್ರೆಸ್ ಉಪ್ಪರು. ಪ್ರಶ್ನೆ: ಬುದ್ಧಿವಂತ ಜೋಕ್ಲ ಮುಖ್ಯ ಲಕ್ಷಣದಾದ? ಉತ್ತರ: ಬುದ್ಧಿವಂತ ಜೋಕ್ಲೆಗ್ ಮಸ್ತ್ ಖುಷಿ ಇಪ್ಪುಂಡು. ಒಂಜಿ ವೇಳೆ ಖುಷಿ ಇಜ್ಜಿ ಬಂದಿತ್ತಂಡ ಅಕಲು ಬುದ್ದು ಪಂಡ ಮಂದ ಬುದ್ಧಿದಕ್ಲ ತುಳ್ಳಿರು ಅರ್ಥ. ಬುದ್ಧಿವಂತರು ಪಂಡ ಪಾರಸ ಬುದ್ಧಿದಕ್ಲ ಹಾಕೊಂಡು ಅಕಲು ವೇತಗಳೆಲ್ಲ ಪಾರಸ ಬುದ್ಧಿದಕ್ಲ ಮಾಡ್ತಾರೆ. ಆತ್ಮಿಕ ಸೇವೆಡು ಬ್ಯುಸಿ ಅದುಪ್ಪೇರು ಬಾಬನ ಪರಿಚಯ ಕೊರಂದಪ್ಪರೆ ಆತ್ಮನೇ ಇಚ್ಛೆ. ಓಂ ಶಾಂತಿ. ಬಾಬಾ ಕುಳಿದು ತೆರಿಪವಿರು ಈ ದಾದಲ ಸಹ ತೆರೆಯುವವರು. ದೇಪಂಡ ಬಾಬಾ ಕುಳಿದು ದಾದನ ಮೂಲಕ ತೆರಿಪದು ಕೊರ್ಪಿರು ಎಂಚನಿಗಳು ತೆರೆಯುವನರು ಅಂಚನೆ ದಾದಲ ತೆರೆಯುವನರು. ದಾದಗ ಭಗವಂತಿ ಬಂದು ಮನಡಾಪುಜಿ ಇಂದು ಭಗವನ್ ವಾಚವಾದನು. ಬಾಬಾ ಮುಖ್ಯವಾದ ಇನ್ನೇನೆ ತೆರಿಪವಿರು ದೇಹಿ ಅಭಿಮಾನಿಯಲ್ಲೇ ಇಂದೇನು ದ್ಯಾಗ ಪಂಪೇರು. ದೇಪಂಡ ನಿಕ್ಲೆನ ಆತ್ಮ ಒಂದು ತೆರಿವು ನಡೆದವರ ಎಂಗಳು ಪತಿತ ಪಾವನ ಪರಂಪಿತ ಪರಮಾತ್ಮದ ಪಾವನ. ಇಂದು ಬುದ್ಧಿಡು ಜ್ಞಾನ ಉಂಡು ಮಹಾ ತೆರೆಗಳ ತೆರಿಪೋಡಾಪುಂಡು ಎಂಗಳು ಪತಿತ ಆದುಲ್ಲ ಪಂದು ಕಟ್ಲೆಪ್ಪೇರು. ಐದವರ ಹೊಸ ಪ್ರಪಂಚ ಖಂಡಿತ ಪಾವನಾಪುಂಡು. ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ಪುನಾರು ಬಾಬಾ ತುಳ್ಳಿರು ಅರಿನೆ ಪತಿತ ಪಾವನ ಬಾಬಾ ಪಂಡದು ಲೆಪ್ಪರು. ಪತಿತ ಪಾವನ ಜೊತೆಟ್ಟು ಅರೆಗೆ ಅಪ್ಪ ಬಂದು ಪನ್ಪೇರು. ಬಾಬನ ಆತ್ಮ ಲೆಪ್ಪೇರು ಶರೀರ ಲೆಪ್ಪುಜಿ. ಎಂಗ್ಲ ಆತ್ಮದ ಅಪ್ಪ ಪಾರಲೌಕಿಕ ಆದುಲ್ಲೇರು ಆರೆ ಪತಿತ ಪಾವನ ಆದುಲ್ಲೇರು. ಇನ್ನೊಂದು 8 ನೆನಪುಪ್ಪೋಡು ಇಂದು ಹೊಸ ಪ್ರಪಂಚನೆ ಅತ್ತಂಡ ಪರತು ಪ್ರಪಂಚನೆ ಪನ್ಪುನಂತು ತೆರಿಯುಂಡ. ಇಂಚಿನ ಮಂದ ಬುದ್ಧಿದ ಕುಲ್ಲ ಉಲ್ಲೇರು ಎಂಕ್ಲೆಗು ಮುಲ್ಪನೆ ಮಸ್ತು ಸುಖ ಉಂಡು. ಎಂಗ್ಲು ಸೊರ್ಕುಡು ಕುಲ್ತ ಬಂದು ತೆರಿವಿರು ಅಂಡ ಇಂದು ಸಹ ತೆರಿಯುನಂಚಿನ ಪಾತರಾದುಂಡು. ಕಲಿಯುಗಕ್ಕೂ ಸ್ವರ್ಗ ಬಂದು ಪಂಡ್ರೆ ಸಾಧ್ಯ ಹೆಚ್ಚಿ ಪುದರೆ ಆದುಂಡು ಕಲಿಯುಗ. ಪರತು ಪತಿತ ಪ್ರಪಂಚ ಅಂತರ ಉಂಡತ್ತೆ. ಮನುಷ್ಯನ ಬುದ್ಧಿಡು ಇಂದುಲ ಕುಲುಚಿ ಸಂಪೂರ್ಣ ಜಡಜಡೀಭೂತ ಸ್ಥಿತಿ ಅದುಂಡು. ಜೋಕ್ಲು ಓದಂದೆತ್ತೆರಡ ನಿಕುಲು ಕಲ್ಲು ಬುದ್ಧಿದಕ್ಲಾದುಲ್ಲರು ಬಂದು ಪನ್ಪಿರತ್ತೆ. ಬಾಬಲ ಸಹ ಬರೆಪೇರು ನಿಕ್ಲ್ನ ಗ್ರಾಮದ ನಿವಾಸಿಲು ಮಸ್ತ್ ಕಲ್ಲು ಬುದ್ಧಿದಕ್ಲಾದುಲ್ಲರು ತೆರೆಯುನ ಹೆಜ್ಜೆ ದೇಪಂಡ ಬೇತಕ್ಲಿಗೆ ತೆರಿಪೋಜಿರು. ಸ್ವಯಂ ಪಾರಸ ಬುದ್ಧಿದಕ್ಲ ಪರಂದೆತ್ತಂಡ ಬೇತಕ್ಲೆಲ್ಲ ಮಲ್ಕೋಡು ಪುರುಷಾರ್ಥ ಮಲ್ಕೋಡ ಪುಣಿಂದೆಟ್ಟು ನಾಚಿಕೆ ದ ಪಾತೆರ ಹೆಚ್ಚಿ ಅಣ ಮನುಷ್ಯರ್ನ ಬುದ್ಧಿಡು ಅರ್ಥ ಕಲ್ಪೋರ್ದು ಉಲ್ಟಾ ಶಬ್ದಲು ಬೂರ್ದಿನ ಕಾರಣ ಐನು ಮರಪುಜಿರು ಎಂಚ ಮರಪುನ ಆ ಮಾತೆಲ್ಲ ಮರಪುನ ಶಕ್ತಿಲ ಸಹ ಒರಿ ಬಾಬನ ಕೈತಲೆ ಉಂಡು. ಬಾಬನ ವಿನಃ ಬೇತೇರ್ಲ ಈ ಜ್ಞಾನ ಕೊರೆ ಸಾಧ್ಯ ಹೆಚ್ಚಿ ಐದವರ ಮಾತೆರ್ಲ ಜ್ಞಾನಿ ಆಯ್ರು. ಐದವರ ಅಕ್ಲಿಗೆ ಕೂಡ ಜ್ಞಾನ ಒರ್ಪೊಡ್ದು ಬರ್ಪುಂಡು. ಓಟಿಮುಟ್ಟ ಜ್ಞಾನ ಸಾಗರ ಬಾಬಾ ಬತ್ತದು ತೆರಿಪೋಜರು ಅಡೆಮುಟ್ಟಗ್ಲ ಜ್ಞಾನ ದಿಕ್ಕುಜಿ. ತಮೋ ಪ್ರಧಾನ ಪಂಡ ಅಜ್ಞಾನಿ ಪ್ರಪಂಚ, ಸತೋ ಪ್ರಧಾನ ಪಂಡ ಜ್ಞಾನಿ ಪ್ರಪಂಚ ಅಂತರಂತುಂಡತ್ತೆ. ದೇವಿ ದೇವತೆಲೆ ಪುನರ್ಜನ್ಮನೋತೆ ತುಂಬುದು ಕಾಲಚಕ್ರ ತಿರುಗೊಂದೊಪ್ಪುಂಡು ಬುದ್ಧಿಲ ಸಹ ನಿರ್ಬಲ ಒಂದು ಹೋಗುಂಡು. ಬುದ್ಧಿಯೋಗನು ದೀಪು ನೆಡ್ದವರ ವಾ ಶಕ್ತಿ ದಿಕ್ಕನು ಅವು ಕೂಡ ಸಮರ್ಥ್ಯಾದ ಬಿಡ್ಪುಂಡು. ಇತನಿಕ್ಲೆ ಬಾಪ ತೀರಿಪೋರು ಐ ನೆಡ್ದವರ ನಿಕಲು ಎತುಂಜಿ ರಿಪ್ರೆಸ್ ಆಪರ ನಿಕಲು ರಿಪ್ರೆಸ್ ಆವಂದುಲ್ಲರು ಬೊಕ್ಕ ವಿಶ್ರಾಂತಿನುಲ್ಲರು. ಬಾಬಲ ಸಹ ಬರೆದು ಕಡಪುಡಿರತ್ತೆ. ಜೋಗ್ಲೆ ಬತ್ತದ ರಿಪ್ರೆಸ್ ಆಲೆ ಬೊಕ್ಕ ವಿಶ್ರಾಂತಿನ ಬಡಲೆ. ರಿಪ್ರೆಸ್ ಆಯ್ ಬೊಕ್ಕ ನಿಕಲು ಸತ್ಯ ಕೊಟ್ಟು ವಿಶ್ರಾಮ ಪುರಿಟ್ಟು ಪೋಪರು. ಅಲ್ಪ ನಿಕ್ಲಿಗೆ ಮಸ್ತ್ ವಿಶ್ರಾಂತಿ ದಿಕ್ಕುನು ಅಲ್ಪ ಸುಖ ಶಾಂತಿ ಸಂಪತ್ತು ಇಂಚಿನ ಮಾತಲು ದಿಕ್ಕುನು.
ఆయన ಹೇಳಿದವರ ಬಾಬನ ಕೈತಲು ರಿಪ್ರೆಸರೆ ವಿಶ್ರಾಂತಿ ಪಡೆಯರು ಬರ್ಪರು. ಶಿವಬಾಬಾ ನಿಕ್ಲೆಂದು ರಿಫ್ರೆಶ್ ಮಾಡ್ಪೇರು. ಬಾಬನ ಕೈತಲು ವಿಶ್ರಾಂತಿನ ಪಡೆಯರು. ವಿಶ್ರಾಂತಿ ಪಂಡ ಶಾಂತಿ ಬಂದರ್ಥ. ಸುಸ್ತಾದ ವಿಶ್ರಾಂತಿ ಪಡೆಪಡತ್ತೆ. ಕೆಲವರು ಕೆಲವೊಂಜಿ ಕಡೆ ವಿಶ್ರಾಂತಿ ಪಡೆಯರ ಪೋಪೇರು. ಅಂದಾಯ್ತು ವಿಶ್ರಾಂತಿದ ಪಾತ್ರ ನೆನಪು. ಮುಲ್ಪ ನಿಕ್ಲೆಗೆ ಬಾಬಾ ಪ್ರತಿನಿತ್ಯ ಎಲ್ಲ ತೆರಿಪೋರು. ఆయన ಹೇಳಿದವರ ನಿಕ್ಲು ಮುಲ್ಪ ಬತ್ತದ ರಿಫ್ರೆಶ್ ಆಪರು. ನೆನಪು ಮುಲ್ಪ ನೆತ್ತವರ ನಿಕ್ಲು ತಮೋ ಪ್ರಧಾನ ಇರ್ದು ಸತೋ ಪ್ರಧಾನ ಆಪರು. ಸತೋ ಪ್ರಧಾನಾಯರಿಗೆ ನಿಕ್ಲು ಮುಲ್ಪಗು ಬರ್ಪರು. ಐಕಾದ ಪುರುಷಾರ್ಥದಾದ ಮಧುರಾತಿ ಮಧುರ ಜೋಕ್ಲೆ ಬಾಬನು ನೆನಪು ಮಲ್ಪಲೆ ಬಾಬಾ ಮಾತ ಶಿಕ್ಷಣ ಕೊಡ್ದು ಬರ್ತೇರು. ಈ ಸೃಷ್ಟಿ ಚಕ್ರ ಎಂಚ ತಿರುಗುಲು ನಿಕ್ಲೆ ವಿಶ್ರಾಂತಿ ಎಂಚ ತಿಕ್ಕುಲು ಬೇತೇರ್ಲ ಈ ಪಾತೆರನ್ನು ತೆರೆಯೊಂದಿச்சு. ಐನರ್ದವರ ಅಕ್ಲೆಗಳ ತೆರಿಪದ ಕೊರಡು ಅಪಗ ಅಕುಲ್ಲ ನಿಕಲ್ನ ತರಹ ರಿಫ್ರೆಶ್ ಆವಾಡು. ಮಾತೆರಗಳ ಸಂದೇಶ ಕೊರಕುನನೆ ನಿಕಲ್ನ ಕರ್ತವ್ಯವಾದುಂಟು. ಅವಿನಾಶಿ ರಿಫ್ರೆಶ್ ಆವಡಾಪುಂಡು ಅವಿನಾಶಿ ವಿಶ್ರಾಂತಿನ ಪಡೆಯೊಡಾಪುಂಡು ಮಾತೆರಗಳಿಂದ ಸಂದೇಶ ಕೊರಲಿ ಇಂದೇ ನೆನಪುನು ಕನಲೆ. ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪಲು ಇದು ಮಸ್ತ್ ಸಹಜ ಪಾತ್ರರಾದ. ಬೇಹದ್ದದ ಬಾಬಾ ಸ್ವರ್ಗನು ರಚನೆ ಮಲ್ಪೇರು. ಸ್ವರ್ಗದ ಆಸ್ತಿನಿ ಕೊರ್ಪೇರು. ನಿಗುಲಿತ್ತೆ ಸಂಗಮಿ ಕೊಟ್ಟುಳ್ಳದು. ಮಾಯದ ಶಾಪ ಬೊಕ್ಕ ಬಾಬನ ಆಸ್ತಿನು ನಿಗುಲು ತೆರೆಯುಂದರು. ಏಪ ಮಾಯ ರಾವಣ ಶಾಪ ತಿಕ್ಕೊಂಡು ಅವಾಗ ಪವಿತ್ರತಲ ಸಮಾಪ್ತಿ ಸುಖ ಶಾಂತಿಲ ಸಮಾಪ್ತಿ ಧನಲ ಸಮಾಪ್ತಿ ಆದ್ಬಿಟ್ಟು ಎಂಚ ಕ್ರಮೇಣವಾದ ಸಮಾಪ್ತಿ ಅಪನ್ ಪನ್ಪೆನ್ನು ಸಹ ಬಾಬಾ ತೆರಿಪದಿರು. ಏತಿ ಜನ್ಮಲು ಬತ್ತನು ದುಃಖ ಧಾಮಡು ಹೂವು ವಿಶ್ರಾಂತಿ ಪೂಜಿ ಸುಖ ಧಾಮಡು ವಿಶ್ರಾಂತಿ ಪುನು ಮನುಷ್ಯರನ್ನು ಭಕ್ತಿ ಎತ್ತೊಂಜಿ ಸುಸ್ತು ಮಲ್ತು ಬಿಡ್ಕೊಂಡು ಜನ್ಮ ಜನ್ಮಾಂತರ ಭಕ್ತಿ ಸುಸ್ತು ಮಲ್ತು ಬಿಡ್ಕೊಂಡು ಕಂಗಾಲಾತು ಮಲ್ತು ಬಿಡ್ಕೊಂಡು ಇನ್ನೆಲ್ಲ ಸಹ ಇತ್ತೆರಿಗಳಿಗೆ ಬಾಬಾ ತೀರಿಪೋಯರು. ಹೊಸ ಪೇರು ಬತ್ತೆರಡ ಎತ್ತೊಂಜಿ ತೆರಿಪೋಡ ಪ್ರತಿಯೊಂಜಿ ಪಾತ್ರ ಮಿತ್ತು ಮನುಷ್ಯರು ಮಸ್ತ್ ಆಲೋಚನೆ ಮಾಡ್ಪೇರು. ಒಲ್ಪಲ ಜಾದು ಅವಡು ಬಂದು ತೆರೆಯೋದು. ಅರೆ ಈಗಲೂ ಭಗವಂತಗ ಜಾದೂಗಾರ ಪಂದು ಪನ್ಪರು. ಆಯ್ನದವರ ಯಾಲ ಸಹ ಪನ್ಪೆ ಜಾದೂಗಾರ ಆದುಲ್ಲೆ. ಅಣ್ಣೆಂದು ಕುರಿ ಮೇಕೆನ ಅದು ಮಲ್ತು ಬಿಡ್ಪುನ ಆ ಜಾದು ಹೊತ್ತು ಪ್ರಾಣಿಲಂತೂ ಹತ್ತು ಸುರಮಂಡಲ ಸಂಗೀತದ್ದು ಪಂಡು ಕಾಯ್ನಲ ಉಂಟು. ಈ ಸಮಯದ ಮನುಷ್ಯರು ಕುರಿತಲೆ ಕಾದುಲ್ಲಿರು. ಈ ಪಾತೆರಳು ಈ ಸಮಯಗಾದೆ ಸಲ್ಲಿಕೆ ಆಪುಂಡು ಸತ್ಯಗೊಟ್ಟು ಪಂಪುಜೇರು. ಈ ಸಮಯದ ಗಾಯನ ಆದುಂಡು ಚಂಡಿಕಾ ದೇವಿನ ಎತ್ತಂಜಿ ಮೇಳಾಪುಂಡು. ಆರು ಏರಾದುಲ್ಲಿರು ಪಂದು ಕೇನ್ಲೆ ಅಪಗ ದೇವಿ ಪಂದು ಪನ್ಪೇರು. ಅಣ್ಣ ಇಂಚಿನ ಪುದರಂತೂ ಸತ್ಯಗೊಟ್ಟು ಪೂಜೆ ಸತ್ಯಗೊಟ್ಟು ಸದಾ ಶುಭ ಪುದರುಳೊಪ್ಪುನು. ಶ್ರೀರಾಮ ಚಂದ್ರ ಶ್ರೀಕೃಷ್ಣ ಶ್ರೀಬಂಧು ಶ್ರೇಷ್ಠರಿಗೆ ಪನ್ನಡಾಪುಂಡು. ಸತ್ಯುಗಿ ಸಂಪ್ರದಾಯಗೂ ಶ್ರೇಷ್ಠ ಬಂದು ಪನ್ನಡಾಪುಂಡು. ಕಲಿಯುಗಿ ವಿಕಾರಿ ಸಂಪ್ರದಾಯದಕ್ಲೆಗ್ ಶ್ರೇಷ್ಠರು ಬಂದು ಎಂಚ ಬಂಪೇರು. ಶ್ರೀಪಂದ ಶ್ರೇಷ್ಠ ಇತ್ಯದ ಮನುಷ್ಯರಂತೂ ಶ್ರೇಷ್ಠರತ್ತು ಮನುಷ್ಯರದ್ದು ದೇವತೆಯಾದ ಮಲ್ತೇರು ಬಂದು ಗಾಯನ ಉಂಟು. ಕೂಡ ದೇವತೆಯರ್ದು ಮನುಷ್ಯರ ಪೇರು ದೆಪಂಡ ಪಂಚವಿಕಾರುಡ ಪೋಪೇರು. ರಾಮನ ರಾಜ್ಯೋಡು ಮಾತ್ರಲ ಮನುಷ್ಯರಾದುಲ್ಲೇರು ಸತ್ಯಗೊಟ್ಟು ದೇವತೆಲು ಪೇರು. ಐಕ್ ದೈವಿ ಪ್ರಪಂಚ ನೀಕು ಮಾನವ ಜಗತ್ತು ಬಂದು ಪನ್ನಡ. ದೈವಿ ಜಗತ್ತಿಗೆ ದಿನ ಬಂದು ಮಾನವ ಜಗತ್ತಿಗೆ ರಾತ್ರಿ ಬಂದು ಪನ್ನಡ. ಪ್ರಕಾಶವು ದಿನ ಬಂದು ಪನ್ನಡಾಪುಂಡು ಅಜ್ಞಾನ ಅಂಧಕಾರವು ರಾತ್ರಿ ಬಂದು ಪನ್ನಡಾಪುಂಡು. ಈ ಅಂತರನು ನಿಕ್ಲು ತೆರಿಯುವಂದರು ನಿಕ್ಲು ತೆರಿಯುವನವರು ಸುರುಕು ಎಂಕ್ಲೆಗೆ ಎಂಚಿನಲ್ಲ ತೆರೆತಿಚ್ಚಿತ್ತೆ ಮಾತ ಪಾತೆಗಳು ಬುತ್ತಿಟುಂಡು. ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರೆಯುಂದರ ಬಂದು ಋಷಿಮುನಿಕುಲನೊಟ್ಟಿಗೆ ಕೇನ್ನಗ ನೇತಿ ನೇತಿ ಪಂಡ ಎಂಕ್ಲೆಗಳ ಗೊತ್ತುಜ್ಜಿ ಬಂದು ಪಣದು ಹೋಗಿರು. ನಿಗುಲ ಸಾಹಿತ್ಯ ತೆರಿಯುವನವರು ಎಂಕ್ಲು ಸುರುಕು ನಾಸ್ತಿಕದಿತ್ತ ಬೇಹದ್ದದ ಬಾಬನು ತೆರೆಯುಂದಿಚ್ಚಂಡು. ಆರು ಮೂಲತಃ ಅವಿನಾಶಿ ಅಪ್ಪ ಆತ್ಮದ ಅಪ್ಪ ಆದುಲ್ಲೇರು. ಎಂಕುಲ ಬೇಹದ್ದದ ಬಾಬನ ಜೋಕ್ಲಾದುಲ್ಲ ಏರು ಏಪಲ ಪೊತ್ತು ಜೇರು ಮುಲ್ಪಂತು ಮಾತರ್ಲ ಪೊತ್ತುದು ಹೋಗೇರು.
ರಾವಣನು ಪೊತ್ತವರು ಶರೀರ ಉಂಡತೆ ಆತ್ಮನೊಂದು ಏಪಲ ಏರ್ಲ ಪೊತ್ತವರ ಸಾಧ್ಯಚ್ಚಿ ಆಯ್ನಡ್ದವರ ಬಾಬಾ ಜೋಕ್ಲಿಗೆ ಗುಪ್ತ ಜ್ಞಾನವನ್ನು ತೆರಿಪವರು ಇಂದು ಬಾಬನ ಕೈತಲೆ ಉಂಟು ಈ ಆತ್ಮೊಡ್ಲ ಗುಪ್ತ ಜ್ಞಾನ ಉಂಟು ಆತ್ಮಲ ಗುಪ್ತವಾದುಂಡು ಈ ಬಾಯಿದ ಮೂಲಕ ಪಾತೆರುಂಡು ಆಯ್ನಡ್ದವರ ಬಾಬಾ ತಿರಿಪವರು ಜೋಕ್ಲೆ ದೇಹಾಭಿಮಾನಿ ಅವರ್ಚಿ ಆತ್ಮಾಭಿಮಾನಿ ಆಡಿ ದಯಗೆ ತರ ತಿರ್ತಾಪುಂಡು ನಿಗಳನ್ನ ಆತ್ಮ ಪಂದೆ ಮರೆತು ಹೋಗರು ಡ್ರಾಮದ ರಹಸ್ಯಂ ಸಹ ಮಸ್ತ್ ಎಂಟು ತಿರುಗಿ ನಡಪುಂಡು ಡ್ರಾಮಡು ಹೂವು ನಿಗದಿಯಾದುಕೊಂಡು ಅವು ತಪ್ಪಂದೆ ಪುನರಾವರ್ತನೆ ಇಂದು ಏರಿಗಳು ತೆರೆದಿச்சு ಡ್ರಾಮಾನುಸಾರ ಕ್ಷಣ ಪ್ರತಿಕ್ಷಣ ಇಂಚ ನಡಕುಂದುಕೊಂಡು ಪನ್ಪುನ ಜ್ಞಾನಲ ಸಹ ನಿಖಲ ಬುದ್ಧಿರುಂಡು ಆಕಾಶದ ಅಂತ್ಯನು ಏರ್ಲ ಮುಟ್ಟಿಯರ ಸಾಧ್ಯ ಇಚ್ಚಿ ಧರಣಿದ ಅಂತ್ಯನು ಪಡೆಯುಲಿ ಧರಣಿ ಸ್ಥೂಲವಾದುಂಡು ಆಕಾಶ ಸೂಕ್ಷ್ಮವಾದುಂಡು ಕೆಲವೊಂಜಿ ವಸ್ತುದ ಅಂತ್ಯನು ಪಡೆಯರ ಸಾಧ್ಯ ಇಚ್ಚಿ ಆಕಾಶನೇ ಆಕಾಶ ಪಾತಾಳನೆ ಪಾತಾಳ ಪನ್ಪುನ ಶಾಸ್ತ್ರಡು ಕೇಳಿನ ಕಾರಣ ಮಿತ್ತಿಗೆ ಪೋದುಲ ತೂಪಿರು ಅಲ್ಪ ಜಗತ್ತನ್ನು ವಿಸ್ತಾರ ಮಲ್ಪನ ಪ್ರಯತ್ನ ಮಲ್ಪಿರು ವಿಶ್ವನು ಮಸ್ತ್ ವಿಸ್ತಾರ ಮಲ್ತದಿರತ್ತೆ ಭಾರತಡು ಕೇವಲ ಒಂಜಿ ದೇವಿ ದೇವತಾ ಧರ್ಮ ಇತ್ತು ಬೊಕ್ಕವೇ ಕಂಡಲ ಇಜ್ಜಂಡು ಐದು ಬೊಕ್ಕ ಏತೊಂಜಿ ವೃದ್ಧಿ ಮಲ್ತದಿರು ನಿಗಳು ವಿಚಾರ ಮಲ್ಪುಲೆ ಭಾರತದ ಏತು ಇಲ್ಯ ಭಾಗಡು ದೇವತೆಲುಪ್ಪಿರು ಜಮುನಾ ಸುದೇತ ಕೈತಳ್ಳುಪ್ಪಿರು ದೇಹಳಿ ಪರಿಸ್ಥಾನವಾದಿತ್ತನು ಇತ್ತೈದಕ್ಕೆ ಸ್ಮಶಾನ ಬಂದು ಪನಡಾಪನು ಸ್ವಲ್ಪ ಅಕಾಲ ಮೃತ್ಯು ಆದುಪ್ಪುಂಡು ಅಮರಲೋಕವು ಪರಿಸ್ಥಾನ ಬಂದು ಲೆಪ್ಪುಡಾಪನು ಅಲ್ಪ ಮಸ್ತು ಸ್ವಾಭಾವಿಕ ಸೌಂದರ್ಯ ಒಪ್ಪುಂಡು ವಾಸ್ತವಡು ಭಾರತಗೂ ಪರಿಸ್ಥಾನ ಬಂದು ಲೆತ್ತೊಂದುಪ್ಪೇರು ಈ ಲಕ್ಷ್ಮೀನಾರಾಯಣರು ಪರಿಸ್ಥಾನದ ಮಾಲೀಕತ್ತೆ ಏತೊಂಜಿ ಶೋಭಾಯಮಾನವಾದುಳ್ಳಿರು ಸತೋ ಪ್ರಧಾನರತ್ತೆ ಸ್ವಾಭಾವಿಕ ಸೌಂದರ್ಯ ಇತ್ತನು ಆತ್ಮರ ಸಹ ನೆನ್ಪೊಂದುಪ್ಪುನು ಕೃಷ್ಣನ ಜನ್ಮ ಎಂಚಾಪನು ಬಂದು ಜೋಕ್ಲಿಗಿತ್ತು ತುಜ್ಪಾಡಿತ್ತನು ಕೃಷ್ಣನ ಜನ್ಮ ಅನಗ ಇಡೀ ಕೋಣಿಡೆ ಚಮತ್ಕಾರ ಅದು ಬಿಡ್ಕೊಂಡು ಐನಡ್ದವರ ಬಾಬಾ ಜೋಕ್ಲಿ ತಿರುಪರು ನಿಗ್ಲಿತ್ತೆ ಪರಿಸ್ಥಾನಡು ಪಾಯ್ರೆ ಪುರುಷಾರ್ಥ ಮಂತನುಳ್ಳರು ನಂಬರ್ ವಾರಂತೂ ಅವಶ್ಯವಾದಬಹುದು ಮಾತೆರ್ಲ ಒಂಜೇ ರೀತಿಯಾರೆ ಸಾಧಿಸಿ ವಿಚಾರ ಮಲ್ಪಲೆ ಈತಿಯಲ್ಲಿ ಆತ್ಮ ಏತು ಮಲ್ಲ ಪಾತ್ರೋಣಗುಣ ಮಲ್ಪನು ಆತ್ಮ ಶರೀರದ್ದು ಪಿದೈ ಬನ್ನಾಗ ಶರೀರದ ಗತಿದಾದ ಅದುಪ್ಪನು ಇಡೀ ಪ್ರಪಂಚದ ಪಾತ್ರಧಾರಿಲು ಅವೇ ಪಾತ್ರನ ಅಭಿನಯ ಮಲ್ಪರು ಓ ಅನಾದಿಯಾದ ಮಲ್ತದರು ಈ ಸೃಷ್ಟಿಲ ಅನಾದಿಯಾದುಂಡು ಇಂದೆಟ್ ಪ್ರತಿವರ್ಯನ ಪಾತ್ರಲ ಅನಾದಿಯಾದುಂಡು ಏಪ ಈ ಸೃಷ್ಟಿ ಒಂಜಿ ವೃಕ್ಷವಾದು ಉಂಡು ಪಂಪನೇನು ನಿಖಲು ತೆರೆಯನಡು ಅಪಗ ಎನ್ನಿಕಲು ಅದ್ಭುತ ಬಂದು ಪನ್ಪರು ಬಾಬಾ ಏತು ಎಡ್ಡೆ ತೆರಿಪವರು ಡ್ರಾಮುಡು ಎರೆಗಾದು ಏತು ಸಮಯ ಉಂಡು ಆತನೆ ತೆರೆಯುಣ್ಣೆಟ್ಟು ಸಮಯ ಕೊಡ್ಪರು ಬುದ್ಧಿಡ್ಲ ಅಂತರ ಉಂಡತೆ ಆತ್ಮ ಮನ ಬುದ್ಧಿ ಸಹಿತವಾದುಂಡು ಐನಡ್ದವರ ಏತೊಂಜಿ ಅಂತರ ಉಂಡು ಜೋಕುಲೆಗೆ ಅರ್ಥ ಹಾಕೊಂಡು ಎಂಕುಲು ಸ್ಕಾಲರ್ಶಿಪ್ ದೇತೊಂಡಾಕೊಂಡು ಐದವರ ಹೃದಯಡು ಖುಷಿ ಹಾಕೊಂಡತ್ತೆ ಇಡೆಗೆ ಬರುಂದಿತ್ತಿಲೆಕನೆ ಗುರಿ ದೇಯ ಎದುರು ತೂನಗ ಖಂಡಿತ ಖುಷಿ ಹಾಕೊಂಡತ್ತೆ ಎಂಕುಲು ಈ ರೀತಿಯ ಎರೆಗಾದು ಇಡೆಗೆ ಓದಿರ ಬರುದಿಲ್ಲ ನಿಕುಲಿತ್ತ ತೆರಿಯೊಂದರು ಇಚ್ಚಿ ಬಂದಿತ್ತಂಡ ಏರ್ಲ ಇಡೆಗೆ ಬರ ಸಾಧ್ಯ ಇಚ್ಚಿ ಇಂದು ಗುರಿ ಧ್ಯೇಯವಾದುಂಡು ನನಂಜಿ ಜನ್ಮದ ಗುರಿ ಧ್ಯೇಯನು ತೂಪುನಂಚಿನ ಈ ರೀತಿದ ಶಾಲೆ ಬೊಕ್ಕ ಒಲ್ಪಲೊಪ್ಪುಜಿ ನಿಕಲು ತೂವೊಂದುಳ್ಳರು ಮೊಕಲು ಸ್ವರ್ಗದ ಮಾಲೀಕಾದುಳ್ಳೇರು ಎಂಕುಲು ಈ ರೀತಿಯ ಒಂದುಲ್ಲ ಎಂಕುಲಿತ್ತೆ ಸಂಗಮಿಗೊಟ್ಟುಲ್ಲ ಆ ರಾಜಧಾನಿ ದಕ್ಕುಲ್ಲಾತ್ತು ಈ ರಾಜಧಾನಿ ದಕ್ಕುಲತ್ತು ಎಂಕುಲು ಮಧ್ಯರುಲ್ಲ ಪೋಂದುಲ್ಲ ಅಂಬಿಗ ಪಂಡ ಬಾಬಾ ನಿರಾಕಾರಾದುಳ್ಳೇರು ದೋಣಿಲ ನಿರಾಕಾರಿಯಾದುಂಡು ದೋಣಿನ ಒಯ್ತದ ಪರಮಧಾಮಗು ಲೆತೊಂದು ಹೋಪೇರು ನಿರಾಕಾರಿ ಬಾಬಾ ನಿರಾಕಾರಿ ಜೋಕ್ಲಿನ ಲೆತೊಂದು ಹೋಪೇರು ಬಾಬನಿ ಜೋಕ್ಲಿನ ಜೊತೆ ಲೆತೊಂದು ಹೋಪೇರು ಈ ಚಕ್ರ ಪೂರ್ಣ ಹಾಕೊಂಡು ಕೂಡ ತಪ್ಪಂದೆ ಪುನರಾವರ್ತನೆ ಮಲ್ಪಡಾಕೊಂಡು ಒಂಜಿ ಶರೀರ ಬಡ್ದು ನನಂಜನಿದೆ ತುನೇರು ಎಲ್ಲಿ ಅಕ್ಲಾದು ಬೊಕ್ಕ ಬಡ್ತದು ಮಲ್ಲಕ್ಲಾಪೇರು ಎಂಚ ಕುಕ್ಕುದ ಬೀಜನು ಭೂಮಿಡು ಪಾಡ್ನಾಗ ಐತಲೆಕನಿ ಕೂಡ ಕುಕ್ಕು ಬರ್ಕೊಂಡು ಅವು ಹದ್ದದ ವೃಕ್ಷವಾದ ನಿಂದು ಮನುಷ್ಯ ಸೃಷ್ಟಿರೂಪಿ ವೃಕ್ಷವಾದ ನಿಂದಕ್ಕೆ ವಿಭಿನ್ನ ವೃಕ್ಷ ಬಂದು ಪನೋಡಾಪನು ಸತ್ಯಯುಗದ ಪದದ ಕಲಿಯುಗ ಮುಟ್ಟಲ ಮಹಾತೆಲ್ಲ ಪಾತ್ರನ ಅಭಿನಯ ಮತ್ತೊಂದು ಪೇರು
ಅವಿನಾಶಿ ಆತ್ಮ 84 ಜನ್ಮದ ಚಕ್ರದ ಪಾತ್ರಣ ವಿನಯ ಮಲ್ಕೊಂಡು ಲಕ್ಷ್ಮೀನಾರಾಯಣ ಇರ್ತಿರು ಅಕಲು ಇತ್ತೆಚ್ಚೇರು ಚಕ್ರವನ್ನು ತಿರುಗದು ಇತ್ತೆ ಕೂಡ ಈ ರೀತಿ ಅಪ್ಪಿರು ಸುರುಕು ಈ ಲಕ್ಷ್ಮೀನಾರಾಯಣ ಇರ್ತಿರು ಬಂದು ಪರಂಪಿರು ಅಕಲು ನಾವು ಇನ್ನು ಅಂತಿಮ ಜನ್ಮ ಆದಂಡು ಬ್ರಹ್ಮ ಸರಸ್ವತಿ ಮಾತೆಲ್ಲ ಪಿರುತಿರುಗದ ಅವಶ್ಯವಾದ ಪೋಡಾಕೊಂಡು ಸುರುಗಡಂತೂ ಇತ್ತೊಂಜಿ ಮನುಷ್ಯರಿಜ್ಜಾಂಡು ಇಸ್ಲಾಮಿಯ ಅವಡು ಬೌದ್ಧಿಯ ಅವಡಿಜ್ಜಾಂಡು ದೇವಿ ದೇವತೆಯನ್ನ ಹೊರತು ಬೊಕ್ಕ ಹೂವೆ ಧರ್ಮದ ಪಾತ್ರಧಾರಲಿಜ್ಜಾಂಡು ಈ ತಿಳುವಳಿಕೆ ಎರಡಲ ಇಜ್ಜಿ ಬುದ್ಧಿವಂತರಿಗೂ ಬಿರುದು ದಿಕ್ಕುಡತ್ತೆ ಈ ರೇತು ಓದುವಿರೋ ನಂಬರ್ 1 ಪುರುಷಾರ್ಥವಾದ ಪದವಿನ ಪಡೆಪಿರು ಐನದವರ ನಿಖಲು ಜೋಕ್ಲಿಗೂ ಇಡೆಗೂ ಬರೊಂದಿತ್ತೆ ಲೆಕ್ಕನೆ ಈ ಗುರಿ ಧ್ಯೇಯನ ತೋದು ಖುಷಿಯಾವುದು ಖುಷಿಗೆ ಪಾರಣೆ ಹೆಜ್ಜೆ ಪಾಠಶಾಲೆ ಹತ್ತಂಡ ಶಾಲೆ ಇತ್ತಂಡ ಈ ರೀತಿ ಇಪ್ಪುಂಡು ಏತು ಗುಪ್ತವಾದುಂಡು ಅಂಡ ಏತು ಮಲ್ಲ ಪಾಠಶಾಲೆಯಾದುಂಡು ಏತು ಮಲ್ಲ ವಿದ್ಯೆರೋ ಆತು ಮಲ್ಲ ಕಾಲೇಜು ಅಲ್ಪ ಮಾತ ಸವಲತ್ತುಲು ಉಪ್ಪುಂಡು ಆತ್ಮ ಅಂತೂ ಓದುಡಾಪುಂಡು ಆ ಬೋಡು ಬಂದಿತ್ತಂಡ ಬಂಗಾರದ ಸಿಂಹಾಸನ ಅಂಡಲ ಏರುಳಿ ಆತಂಡ ಕಟ್ಟಿಗೆದ ಸಿಂಹಾಸನ ಅಂಡಲ ಏರುಳಿ ಜೋಕ್ಲಿಗೆ ತೊಂಜಿ ಖುಷಿ ಇಪ್ಪುಂಡು ದೇಪಂಡ ಶಿವ ಭಗವಾನ್ ವಾಚ ಉಂಡತ್ತೆ ಕೃಷ್ಣೆ ಸುರುತ್ತ ನಂಬರ್ದ ರಾಜಕುಮಾರ ಆದುಳ್ಳು ಜೋಕ್ಲಿಗೆ ಅರ್ಥ ಆದುಂಡು ಕಲ್ಪಕಲ್ಪಲ ಭಾವನೆ ಬತ್ತದು ತಮ್ಮ ಪರಿಚಯ ಕೊರಪೇರು ಏನ್ ಬೆರಡ ಪ್ರವೇಶ ಮಾಡ್ತದು ನಿಖಲು ಜೋಕ್ಲಿಗೆ ಓದೊಂದುಲ್ಲೆ ದೇವತೆಗಳ ಈ ಜ್ಞಾನ ಒಪ್ಪುಜಿ ಜ್ಞಾನವರ್ದು ದೇವತೆಯನ ಮಿತ್ತು ಕೂಡ ವಿದ್ಯೆದ ಅವಶ್ಯಕತೆ ಒಪ್ಪುಜಿ ಇಂದೆಟ್ಟು ತೆರೆಯು ನಂಚಿನ ಮಸ್ತ್ ವಿಶಾಲ ಬುದ್ಧಿ ಬೋಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ದಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ್ತ ಬಾಗ್ತಾದ್ರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಭಾವನ ನಮಸ್ತೆ ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕ್ಲಿರ್ತು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬುದ್ಧಿರ್ದಿ ಪತಿತ ಪ್ರಪಂಚದ ಸನ್ಯಾಸ ಮಲ್ಪುಲೆ ಪರತ್ ದೇಹ ಬೊಕ್ಕ ದೇಹದ ಸಂಬಂಧನು ಮರೆತು ತಮ್ಮ ಬುದ್ಧಿನ ಬಾಬಾ ಬೊಕ್ಕ ಸ್ವರ್ಗದ ಕಡೆ ದೈವಡಾಪು ರಡ್ಡು ಅವಿನಾಶಿ ವಿಶ್ರಾಂತಿದ ಅನುಭವ ಮಲ್ಪರೆ ಬಾಬಾ ಬೊಕ್ಕ ಆಸ್ತಿದ ಸ್ಮೃತಿ ಡುಪ್ಪಡಾಪುಂಡು ಮಹಾತೆರೆಗಳ ಬಾಬನ ಸಂದೇಶ ಕೊರಲೆ ರಿಪ್ರೆಸ್ ಮಲ್ಪಡಾಪುಂಡು ಆತ್ಮಿಕ ಸೇವೆಡು ಸಂಕೋಚ ಮಲ್ಪರಬಲ್ಲೆ ವರದಾನ ಸಂಘಟನೆಯ ಏಕಮತ ಬೊಕ್ಕ ಏಕರಸ ಸ್ಥಿತಿದ ಮೂಲಕ ಸಫಲತೆಯನ್ನು ಪ್ರಾಪ್ತಿ ಮಲ್ಪನಂಚಿನ ಸತ್ಯ ಸ್ನೇಹಭಾವ ಸಂಘಟನೆ ಓರಿ ಪಂಡೆರು ನನುರಿ ಒತ್ತೊಂಡೆರು ಇಂದು ಅದೊಂದು ಸತ್ಯ ಸ್ನೇಹದ ಪ್ರತ್ಯುತ್ತರ ಇಂಚಿನ ಸ್ನೇಹಿ ಜೋಕುಲ ಉದಾಹರಣೆ ತೂಲೆ ಬೇತೂದು ಬೇತೆಕುಲ ಸಹ ಸಂಪರ್ಕಡು ಆವಡು ಬರ್ಪುನೆಟ್ಟು ಸಾಹಸೊಂದಿಪೇರು ಸಂಘಟನೆಗಳ ಸೇವಾ ಸಾಧನವಾದೊಂದು ಮಾಯೆ ಒಲ್ಪನೆ ತೂಪುಂಡು ಇಂದೆಟ್ಟು ಏಕತೆ ಎಟ್ಟೆದುಂಡು ಒಟ್ಟಾದುಲ್ಲೇರು ಪಂಡ ಅಲ್ಪ ಬರ್ರೆ ಧೈರ್ಯ ದೀಪುಜಿ ಏಕಮತ ಅಂಚನೆ ಏಕರಸ ಸ್ಥಿತಿದ ಸಂಸ್ಕಾರನೆ ಸತ್ಯಗೊಟ್ಟ ಒಂಜಿ ರಾಜ್ಯದ ಸ್ಥಾಪನೆ ಮಲ್ಪುಂಡು ಸ್ಲೋಗನ್ ಕರ್ಮ ಬೊಕ್ಕ ಯೋಗದ ಸಮತೋಲನನು ದಿವನ್ನಕುಲೆ ಸಫಲ ಯೋಗಿಯಾದುಲ್ಲೇರು ಸಂಗಮೆಗೆ ಸರ್ವ ತೀವ್ರ ಪುರುಷಾರ್ಥಿ ಸಹೋದರ ಸಹೋದರಿಯರಿಗೆ ಹೊಸ ವರ್ಷದ ಜೊತೆಗೆ ಹೊಸ ಯುಗದ ಮಸ್ತ್ ಶುಭಾಶಯಗಳು ಹೊಸ ವರ್ಷದ ಈ ಜನವರಿ ತಿಂಗಳ ಸುರುತ ತಿಂಗಳು ಮಧುರ ಸಾಕಾರ ಬಾಬಾ ಅರ್ನ ಸ್ಮೃತಿತ ತಿಂಗಳು ಎಂಗಳು ಮಾತೆಲ್ಲ ಬಾಬನ ಜೋಕುಲ ಅವ್ಯಕ್ತ ವತನದ ಸೂಕ್ಷ್ಮ ಲೀಲೆನ ಅನುಭವಿಸೋಡು ಬೊಕ್ಕ ಸ್ವಯಂನು ಬಾಬಾ ಬ್ರಹ್ಮ ಬಾಬನ ಸಮಾನ ಸಂಪನ್ನ ಬೊಕ್ಕ ಸಂಪೂರ್ಣ ಮಲ್ತೊಂಡ್ರೆ ಇಡೀ ತಿಂಗಳು ನಿಕ್ಲೇನ ಬಂಧನ ಮುಕ್ತ ಬೊಕ್ಕ ಜೀವನ್ ಮುಕ್ತ ಸ್ಥಿತಿನ ಮಲ್ತೊಂಡ್ರೆ ಮನಸ್ಸು ಬೊಕ್ಕ ಬುದ್ಧಿದ ಮೌನವನ್ನು ದಿಲೆ ಬುದ್ಧಿ ಬಲರ್ದು ಅವ್ಯಕ್ತ ವತನದ ಸವಾರಿ ಮಲ್ಪು ಇಂದ್ರಿಯ ಲಕ್ಷ್ಯರ್ದು ಈ ತಿಂಗಳದ ಅವ್ಯಕ್ತ ಸೂಚನೆಯನ್ನು ಕಡಪುಡ ಅವ್ಯಕ್ತ ಸೂಚನೆಗಳು ಈ ಅವ್ಯಕ್ತ ಮಾಸಡು ಬಂಧನ ಮುಕ್ತಾಲೆ ಜೀವನ್ ಮುಕ್ತ ಸ್ಥಿತಿ ಅನುಭವ ಮಲ್ಪಲೆ ಬಾಪ್ತಾದನ ಇಚ್ಛೆದಾದ ಪಂಡ ಎನ್ನ ಪ್ರತಿಯೊಂಜಿ ಬಾಲೆಲ ಮುಕ್ತಿ ಜೀವನ್ ಮುಕ್ತಿದ ಆಸ್ತಿದ ಹಕ್ಕುದಾರ ಅವಡು ಇತ್ಯದ ಅಭ್ಯಾಸನೆ ಸತ್ಯೋಗದು ಸಹಜ ಜೀವನ ಅವಡು ಅಂಡ ಆಸ್ತಿದ ಹಕ್ಕು ಇತ್ತೆ ಈ ಸಂಗಮೆ ಗೊಟ್ಟುಂಡು ಐನದವರ ಹೂವೆ ಬಂಧನಲ ಒಯ್ತೊಂದುಪ್ಪುನ ಅನುಭವ ಅಂಡ ಐತ ಕಾರಣ ಯೋಚನೆ ಮಲ್ಪಲೆ ಐತ ನಿವಾರಣೆ ಮಲ್ಪಲೆ ಅಚ್ಚ ಓಂ ಶಾಂತಿ.